ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಒಂದು ಸಂಡೇ ಲಾಗ್. ಸಂಡೇ ಲಾಗ್ ಪಂಡ ಇನಿ ಒಂಚೂರು ಲೇಟ್ ಆತುಂಡು ಮಾರ್ನಿಂಗ್ ಒಂಚೂರು ಬೇಲೆನ ರುಟೀನ್ ಸ್ಟಾರ್ಟ್ ಆನಗನೆ. ಇನಿ ಕಾಂಡೆ ದೇವೆರೆಗ್ ಒಂಜಿ ಕೈ ಮುಗಿದು ಕಾಂಡೆದ ಬ್ರೇಕ್ಫಾಸ್ಟ್ಗ್ ರೆಡಿ ಮಂತೊಂದುಲ್ಲೆ. ಯಾನ್ ಬ್ರೇಕ್ಫಾಸ್ಟ್ ರೆಡಿ ಮನ್ಪುನ ಪೂರ ವೀಡಿಯೋ ಮಂತಿಜೆ. ಎಂಚ ಮನ್ಪುನು ಮಸ್ತ್ ಲೇಟ್ ಆತುಂಡು ಲಕ್ನಾನೆ. ಬೇಗ ಬೇಗ ಮಂತಿನಿ. ಇಡ್ಲಿ ಮನ್ಪರೆ ಇತ್ತುಂಡು. ಎಂಕಲ್ನ ಬ್ರೇಕ್ಫಾಸ್ಟ್ ಆಯ್ಬಕ್ಕ ಮಂದಿನ ವೀಡಿಯೋ ಉಂದು. ಚಟ್ನಿ ಆಯ್ಬಕ್ಕ ಇಡ್ಲಿ. ಇಡ್ಲಿ ಮಸ್ತ್ ಎಡ್ಡೆ ಆದಿತ್ತುಂಡು ಮಂದಿನ. ಸಾಫ್ಟ್ ಅದು ಶೋಕ್ ಆದಿತ್ತಂದ್ರೆ ಒಂಚೂರು ಪೂರೆಗಳ ಇಷ್ಟ ಆಂಡ್ ಇಡ್ಲಿ ಆಯ್ರ್ದ್ ಬಕ್ಕ ಒಂದು ಇಡ್ಲಿ ಏಪಲ ಯಾನ್ ಸೇಮ್ ಕ್ವಾಂಟಿಟಿ ಮನ್ಪುನು ಆಂಡ ಮಸ್ತ್ ಬಂದ ಬರ್ಪುಂಡು. ಈ ಸತಿ ಬಂದ ಮಾತ್ರ ಬೈಜಿ. ಏತ್ ಅರ್ಧ ಈತೆ ಬೈದಿನಿ ಈಜಂಡ ಒಂಚೂರು ಮಸ್ತ್ ಫುಲ್ ಮುಟ್ಟ ಬರ್ಪುಂಡು ಬಂದ. ಆಂಡ ಇಡ್ಲಿ ಮಾತ್ರ ಎಡ್ಡೆ ಆದಿತ್ತುಂಡು ಶೋಕ್ ಆದಿತ್ತುಂಡು. ಮಸ್ತ್ ಎಡ್ಡೆ ಆಯ್ತುಂಡು ಬಂದ ಬೈಜಡಲ ಇಡ್ಲಿ ಮಾತ್ರ ಎಡ್ಡೆ ಆದಿತ್ತುಂಡು. ನುಪ್ಪು ಪೂರ ಅರಿಪಾರ್ದೀತೆ ನುಪ್ಪು ರೆಡಿ ಆತುಂಡು ಕುಕ್ಕರ್ಡ್. ನಾನು ಉಂದೇನು ಬೇತೆ ಬಾಜನಗ್ ಪಾರ್ದ್ ಒರ ಅನ್ಕ ಬಿಡುನು. ಕಜಿಪುಗಲ ಮಸಾಲ ಕಡೆದೀತೆ ಕರೆಂಟ್ ಇಜ್ಜಿ ಅಂಚಾದ್ ಕರೆಂಟ್ಗ್ ವೆಯ್ಟ್ ಮಂತೊಂದುಲ್ಲೆ ಯಾನ್. ಏತ್ ಬೇಗ ಆಲ್ರೆಡಿ ಲೇಟ್ ಆತುಂಡು ಲಕ್ನಾಗ. ಬೇಗ ಬೇಗ ಮನ್ಪುಗ ಪನ್ನಗ ಕರೆಂಟ್ಲ ಇಜ್ಜಿ. ಮಸ್ತ್ ಪೊರ್ತುರ್ದು ಬಕ್ಕ ಕರೆಂಟ್ ಬತ್ತುಂಡು. ಗ್ರೈಂಡರ್ ತಿರ್ಗೇರೆಲ್ಲ ಸ್ಟಾರ್ಟ್ ಆಂಡ್ ಮಸಾಲಾಗ್. ಚಿಕನ್ಗ್ ಪಂದ್ ಮಸಾಲ ರೆಡಿ ಮಲ್ದೀತೆ ಕಡೆಯರೆ ಆಯ್ರ್ದ್ ಬಕ್ಕ ಚಿಕನ್ ಕನಿಯರೆ ಪೋತೆರ್ ಅಮ್ಮೆರ್ಲ ಮಗಲ್ಲು ರಡ್ಡ್ ಜನಲ ಸೇರ್ದ್ ಕೆಲವು ಐಟಮ್ ಪೂರ ಬೋಡಿತ್ತುಂಡು ಇನಿಕ್. ಚಿಕನ್ ಬಕ್ಕ ಐಕ್ ಬೋಡಾಯಿನ ಕೆಲವು ಥಿಂಗ್ಸ್ ಮಾತ ಕನಿಯರೆ ಪೋತೆರ್. ಅಕುಲು ಪೋದು ಬನ್ನಗ ಚೂರು ಉಂದು ಮಸಾಲ ಪೂರ ರೆಡಿ ಆಪುಂಡು. ಬಕ್ಕ ಬೇಗ ಚಿಕನ್ ವಾಶ್ ಮಂತುದು ಬಕ್ಕ ಬೇಗ ಬೇಗ ಮನ್ಪೊಡು ಬೇಲೆ ಪೂರ. ಇನಿ ಲೇಟೇ ಆಪುಂಡು ಸಂಡೇ ಎಂಕಲ್ನ ಮನಸಾನಗ. ಇನಿ ಏತ್ ಕೊರ್ತಾಪುಂಡು ಅಂದ್ ಗೊತ್ತುಜಿ ತುಕ. ಚೂರು ತೆಲಿದೆತೊಂದುಲ್ಲೆ ಒಂಚೂರು ಏಪಲ ಯಾನ್ ಇಂಚ ಕಬಿಡ್ದ ಆಯ್ಬಕ್ಕ ಐತ ಚೂರು ತೆಲಿನ ಒಂಜಿ ಅರ್ಧ ಗ್ಲಾಸ್ ತಾತುಂಡಲ ಬಾಲೆಗ್ ಚೂರು ಕೊರ್ಪೆ. ಕಾಂಡೆದ ತಿಂಡಿ ಪೂರ ತಿಂದಾಯ್ಬಕ್ಕ ಒಂಚೂರು ನುಪ್ಪು ಪೂರ ಮಧ್ಯಾಹ್ನದ ವನಸ್ ಒಂಚೂರು ಲೇಟ್ ಆಪುಂಡು. ಅಂಚಾದ್ ಅವು ಜೆತ್ತುದು ಲಕ್ನಾಗ ಪೂರ ಒಂಚೂರು ಲೇಟ್ ಆಪುಂಡು. ಐಕ್ ಒಂಚೂರು ತೆಲಿ ಕೊರ್ಪಿನಿ. ಆಯ್ರ್ದ್ ಬಕ್ಕ ಮುಲ್ಪ ಚಿಕನ್ ಪತೊಂದು ಬೈದೆರ್. ಈ ಸತಿ ಚಿಕನ್ ಮಸ್ತ್ ಕಂದೆರ್. ಯಾನ್ ಏಪಲ 1 kg ಕನ್ಪುಂಡು ದಾಯೆಪಂಡ ಎಂಕ್ಲೆಗ್ 1 kg ಯಾವೊಂಡು ಚಿಕನ್ ಎಂಕುಲು ರಡ್ಡ್ ಜನ ಬಾಲೆ ಮಗಲ್ ಮೂಜಿ ಎಂಕುಲು ತಿನ್ಪುನು. ಅವು ಯಾವೊಂಡು ಎಂಕ್ಲೆಗ್ ಒರಿ ಉಂಡು ಅವ್ವೆ. ಈ ಸತಿ ಮಸ್ತ್ ಕಂದೆರ್ 1 kg ಲತ್ತು ಒಂಜರೆ 2 kg ಕಂದೆರ್ ದಾದನ ಗೊತ್ತುಜಿ. ಐಟ್ ಯಾನ್ ಒಂಚೂರು ಚಿಕನ್ ಕಬಾಬ್ ಮನ್ಪುಗ ಪಂದ್. ಎನ್ನ ಮಗಲ್ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪುಲೆ ಮಮ್ಮಿ ಇತ್ತೆ ಬಾರಿ ವೈರಲ್ ಆವೊಂದುಂಡು ಪನೊಂದಿತ್ತಲ್ ಬೆಳ್ಳುಳ್ಳಿ ಕಬಾಬ್‌ದ ವೀಡಿಯೋ. ಅಂಚಾದ್ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪುಗ ಪಂದ್ ಚೂರು ಯಾನ್ ಬೇತೆ ಕೆತ್ತು ದೀತೆ ಆಯ್ರ್ದ್ ಬಕ್ಕ ಚಿಕನ್ ಗ್ರೇವಿಗ್ ಒಂಚೂರು ದೀತೆ. ಚಿಕನ್ ಗ್ರೇವಿಗ್ ಉಂದು ಚಿಕನ್ ಜಾಸ್ತಿ ಆಪುಂಡು ಬೋಡಿತ್ತೆ ಏತ್ ಕ್ವಾಂಟಿಟಿ ಏತ್ ಚೂರು ಏತ್ ಪಾಡೋಡು ಪಂದ್ ಗೊತ್ತುಜಿ. ಬಾಜಂಡಡೆ ಏತ್ ಪತ್ತುಂಡು ಆತ್ ಚೂರು ಪಾಡೋಡು ಐಕ್. ಆಯ್ರ್ದ್ ಬಕ್ಕ ಚಿಕನ್ ಪೂರ ಕ್ಲೀನ್ ಮನ್ಪರೆ ಚೂರು ಈಸಿ ದಾಯೆಪಂಡ ಉಂದು ಲೈಫ್ ಲೈನ್ ಟೆಂಡರ್ ಚಿಕನ್ ಅಲ್ಪ ಎಂಕ್ಲೆಗ್ ಒಂಚೂರು ಕೈತಲ ಅಂಚಾದ್ ಅಲ್ಪರ್ದು ಕನ್ಪುಂಡು. ಅಲ್ಪ ವಾಶ್ ಆದ್ ಬರ್ಪುಂಡು ಅವು ಆತ್ ಬ್ಲೆಡ್ ಮಾತ ಉಪ್ಪುಜಿ. ಅಂಚ ಕ್ಲೀನಿಂಗ್ ಒಂತೆ ಈಸಿ ಆಪುಂಡು. ಆಯ್ರ್ದ್ ಬಕ್ಕ ಚಿಕನ್‌ದ ಮಸಾಲಾಗ್ ಒಂಚೂರು ಕಡೆರೆ ಪಾಡ್ದ್ ನಾವು ಸಣ್ಣ ಎಣ್ಣೆಟ ಯಾನ್ ಮುಲ್ಪ ಮಂಜಲ್ದ ಪೊಡಿ ಬಕ್ಕ ಒಂಚೂರು ಉಪ್ಪು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪೂರ ಮಿಕ್ಸ್ ಮಂತುದು ಯಾನ್ ಒಂಚೂರು ಕೊರ್ತು ದೀಪೆ ಅವೆನ್ ಮಿಕ್ಸ್ ಮಂತುದು. ಐಟ್ ಒಂಚೂರು ಸ್ಮೆಲ್ ಇತ್ತಂಡ ಐಕ್ ಒಂಚೂರು ಉಪ್ಪು ಪೂರ ಒಯ್ಪರೆ ಪಂದ್ ಯಾನ್ ಒಂಚೂರು ಸಪ್ರೇಟ್ ಮಿಕ್ಸ್ ಮಂತ್ ದೀಪೆ ಅಂದೆನ್. ಯಾನ್ ಮುಲ್ಪ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಕಬಾಬ್ ರೆಡಿ ಮಂತೊಂದುಲ್ಲೆ. ಬೆಳ್ಳುಳ್ಳಿ ಕಬಾಬ್‌ಗೆ ಯಾನ್ ಜಾಜಿಕಾಯಿ ಮುಂಚಿ ಆಯ್ರ್ದ್ ಬಕ್ಕ ಒಂಚೂರು ಶುಂಠಿ ಬೊಕ ಒಂಜಿ ಫುಲ್ ಬೆಳ್ಳುಳ್ಳಿ ಒಂಜರೆ ದಾತ್ ಯಾನ್ ಒಂಜಿ ಫುಲ್ ಬೆಳ್ಳುಳ್ಳಿ ಬಕ್ಕ ಅರ್ಧ ಬೆಳ್ಳುಳ್ಳಿನ ಯಾನ್ ನೆಟ್ಟ್ ದೆತೊಂದೆ. ಆಯ್ರ್ದ್ ಬಕ್ಕ ಚೂರು ಬೇ ಸೊಪ್ಪು ಬಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು 4 ಲವಂಗ ಒಂಜಿ 3 ಚಕ್ಕೆ. ನಿಕ್ಲೆಗ್ ಏತ್ ಬೋಡು ಆತ್ ಕ್ವಾಂಟಿಟಿ ನಿಕುಲು ಟ್ರೈ ಮನ್ಪುಲೆ ಬೋಡು ಮನ್ಪುನಾಂಡ. ಯಾನ್ ಈತ್ ದೆತೊಂದೆ ಜೆನ್ಸ್ ಪೂರ ಶೋಕು ಪೇಸ್ಟ್ ಮನ್ಪೊಡು. ಆಯ್ರ್ದ್ ಬಕ್ಕ ಮುಲ್ಪ ಮ್ಯಾರಿನೇಟ್ ಮಂತ್ ತಿಗ್ಯರೆ ಒಂಜಿ 2 ಸ್ಪೂನ್ ಮೈದಾ ಆಯ್ರ್ದ್ ಬಕ್ಕ ಒಂಜಿ ಸ್ಪೂನು ಒಂಜರೆ ಸ್ಪೂನು ಕಡ್ಲೆದ ಪುಡಿ ಆಯ್ರ್ದ್ ಬಕ್ಕ ಮಂಜಲ್ದ ಪುಡಿ 1 ಸ್ಪೂನ್ ಕಾರ್ನ್ ಫ್ಲವರ್ ಟೇಸ್ಟ್‌ಗ್ ಒಂಚೂರು ಉಪ್ಪು ಆಯ್ರ್ದ್ ಬಕ್ಕ ಒಂಜಿ ತೆತ್ತಿ
ಸೊ ಒಂದೇನು ಪೂರ ಮಿಕ್ಸ್ ಮನ್ಪೊಡು ಒಂದೇಕ ನೀರು ಯೂಸ್ ಮನ್ಪೊಚ್ಚಿ ಅದ್ರ ಬಕ್ಕ ಎಂಕ್ಲು ಕಡೆದೀತಿನ ಒಂದು ಮಸಾಲ ಉಂಡತೆ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಮಂದಿನ ಮಸಾಲ ನೆಕ್ ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮಂತದ್ದು ಕೋರಿನ್ಲ ಪಾಡೋಡು ನೆಕ್ ಮಿಕ್ಸ್ ಮಂತದ್ದು ಒಂಜಿ ಕಾಲ್ 20 ಮಿನಿಟ್ಸ್ ಅಂಡಲ ದೀವೋಡು. ಸೊ ಮುಲ್ಪ ಯಾನ್ ಚಿಕನ್ ಗ್ರೇವಿಗ್ ಒಂಜಿ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಪಾಡ್ದ್ ಐಬಕ್ಕ ಒಂಚೂರು ಸಾಸಿವೆ ಆಯ್ಡ್ ಬಕ್ಕ ಬೇಸೊಪ್ಪು ಪೂರ ಪಾಡ್ದ್ ಒಂಚೂರು ನೀರುಳ್ಳಿ ಪಾಡ್ದ್ ಫ್ರೈ ಮನ್ಪುಡು. ಫ್ರೈ ಆಯ್ಡ್ ಬಕ್ಕ ಯಾನ್ ಚಿಕನ್ ಪಾಡ್ದ್ ಒಂಚೂರು ಬೇಪಾವೊಂದುಲ್ಲೆ ಉಪ್ಪು ಪಾಡ್ದ್. ಸೊ ಮುಲ್ಪ ಚಿಕನ್ ಬೇಯ್ನಾಗ ಯಾನ್ ಕಡೆದಿತ್ತಿನ ಮಸಾಲ ನೆಕ್ ಪಾಡೊಂದುಲ್ಲೆ. ಸೊ ಅಡೆಗ್ ಎಂಕಲ್ನ ಚಿಕನ್ ಗ್ರೇವಿ ರೆಡಿ ಆಂಡ್. ಸೊ ನೆಕ್ಸ್ಟ್ ಯಾನ್ ಲೋ ಫ್ಲೇಮ್ಡ್ ಒಂಚೂರು ಕೊದ್ದೆರ್ ದೀಪೆ. ಸೊ ದಾಯೆ ಪಂಡ ಒಂಚೂರು ಮೆಲಾನೆ ಕೊದ್ದುಂಡು ಅಪಾಗ ಸರಿ ಆಪುಂಡು. ಸೊ ಫಾಸ್ಟ್ ಜಿಂಡ ಒಂಚೂರು ಅಡಿಲ ಪತ್ತುಂಡು ಅಪ್ಪ ಐಕೋಸ್ಕರ ಲೋ ಫ್ಲೇಮ್ಡ್ ದೀತೆ ಅವನನ್ನು ಕೊದ್ದೊಂಡಿಪ್ಪುಂಡು. ಸೊ ಮುಲ್ಪ ಬೂತೈಲ ಪತೊಂದು ಬೈದೆರ್. ಸೊ ಬೂತೈಲ ಮನ್ಪೆರೊಂಡು ಬೂತೈ ಫ್ರೈ ಮನ್ಪುಗ ಪಂದ್. ಸೊ ಇಂಕ್ ಯಾನ್ ಆಲ್ರೆಡಿ ಲೇಟ್ ಆತುಂಡು ನನ್ನಂಡ ಪೂರ ಉಂತೊಂದು ಮಂತುನ ಬಚ್ಚುಂಡು. ಸೊ ಆಯ್ತು ಐಕೆ ಏತ್ ಬೋಡ್ತುಲೆ ಆತ್ ಮಾತ್ರ ಒಂಜಿ ಐನಾಜಿ ಬೂತೈ ದೆತ್ತಿದ್ ಫ್ರೈಕ್ ಪಂದ್ ಮಂತೆ. ಸೊ ಬಾಕಿದೈನ್ ಯಾನ್ ಅಂಚನೆ ಫ್ರಿಡ್ಜಡ್ ದಿಯ ನೆಕ್ಸ್ಟ್ ಟೈಮ್ ಮನ್ಪುಗ ಪಂದ್. ಸೊ ಏತ್ ಬೋಡ್ತುಲೆ ಆತೆನ್ ಮಾತ್ರ ಮಂತೊಂದುಲ್ಲೆ ಐತ ಬಾಕಿದೈನ್ ಫ್ರಿಡ್ಜಡ್ ದೀದ್. ಸೊ ಉಂದೆನ್ ಫ್ರೈ ಮನ್ಪುಗ ಪಂದ್ ಯಾನ್ ಒಂಚೂರು ಮಿಕ್ಸ್ ಮಂತ್ ದೀವೊಂದುಲ್ಲೆ. ಮುಂಚಿದ ಪೊಡಿ ಪೂರ ಪಾಡ್ದ್ ಐಕ್ ದಾಲೆಜ್ಜಿ ಯಾನ್ ಮುಂಚಿದ ಪುರಟೆ ಫ್ರೈ ಮನ್ಪುನು ಉಂದೆನ್. ಆಯ್ಡ್ ಬೊಕ ಉಪ್ಪು ಮಂಜಲ್ದ ಪೊಡಿ ಚೂರು ವಿನೆಗರ್ ಪಾಡ್ದ್ ಆತೆ ಬೊಕ ದಾಲ ನೆಕ್ಕ್ ಇಜ್ಜಿ ಸ್ಪೆಷಲ್. ಸೊ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಂತೆ. ಸೊ ಮುಲ್ಪ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪರೆ ಪಂತಿನ ರೆಡಿ ಆವೊಂದುಂಡು. ಸೊ ಬೆಳ್ಳುಳ್ಳಿ ಕಬಾಬ್ಲ ಒಂಜಿ 20-25 ಮಿನಿಟ್ಸ್ ಆಂಡ್ ನೆಕ್. ಸೊ ಉಂದೆನ್ ಮನ್ಪುಗ ಪಂದ್. ಸೊ ಟೈಮ್ ಆಂಡ್ ವನಸ್ತ ಮೊಕ್ಲೆಗ್ ಬಡಲಾವೊಂದುಂಡು ಪನೊಂದುಲ್ಲೆರ್. ಸೊ ಎನ್ನ ಮಗಲೆಗ್ ಜೋರ್ ಬಡಾವೊಂದುಂಡು ಗಡಿಗಡಿಗೆ ಬತ್ತುದು ಐಜೆ ಕೆನೊಂದುಲ್ಲಲ್. ಸೊ ರಪ್ಪ ರಪ್ಪ ಲಾಪುಜಿನಿ ಆಲ್ರೆಡಿ ಮಸ್ತ್ ಲೇಟ್ ಆಂಡ್. ಸೊ ಬೆಳ್ಳುಳ್ಳಿ ಕೈತೊಂದುಲ್ಲೆ ಬೆಳ್ಳುಳ್ಳಿ ಕಬಾಬ್ ಕೈತೊಂದುಲ್ಲೆ ತೂಕ ಎಂಚಾಪುಂಡು ಪಂದ್ ಟೇಸ್ಟ್ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಮನ್ಪುನು.
ಸೊ ಮುಲ್ಪ ಚಿಕನ್ ಕಾಯಿನಾಗ ಫಿಶ್ಶನ್ಲ ಫ್ರೈ ಮನ್ಪುಗ ಪಂದ್ ಒಟ್ಟಿಗೆ ಆಪುಂಡು ಮುಲ್ಪ ಫಿಶ್ಗ್ ರವ ಫ್ರೈ ಮಂತೊಂದುಲ್ಲೆ ಮೀನುನು. ಸೊ ಎನ್ನ ಆಲ್ರೆಡಿ ಲೇಟಾ ಉಂದು ಆಂಡಲ ಆಂಡ ಅತ್ತೆಂಟ ಬಾಲೆಗ್ ಬಡಾಪುನ ತೈಕೋಸ್ಕರ ಪಾಪ ಅಲ್ನ ಬಾಲೆದ ಅಕ್ಕನ ಕೊರೊಂದುಲ್ಲಲ್ಲಿ ನಿಮ್ಮ ಬಾಲೆಗೆ. ಸೊ ಒಂಚೂರು ಹೆಲ್ಪ್ಲ ಮನ್ಪೊಲು ಒಂಚೂರು ಲೂಟಿಲ ಜಾಸ್ತಿ. ಸೊ ಫೈನಲಿ ಮಾತ ರೆಡಿ ಆಂಡ್ ಇತ್ತೆ ಯಾನು ಒನಸ್ ಅನ್ಪುನಗ ಮೂಜಿ ನಲ್ಪ ಸೊ ಮಕನ ಪೂರ ಒನಸ್ ಆಪುಂಡು ಇಲ್ಲಾಡು ಯಾನು ಒಂಚೂರು ಲೇಟ್ ಆಂಡ್ ಸೊ ಎನ್ನ ಕೆಲವು ಕೂಡಲ ಕ್ಲೀನಿಂಗ್ ಮಾತ ಇತ್ತಂಡು ವೇಳೆ. ಸೊ ಬಿಟ್ಟೆಲ್ಲ ಒನಸ್ ಬಂತೊಂದುಲ್ಲೆ. ಸೊ ಇತ್ತ ಸ್ಪೆಷಲ್ ಇನಿ ಚಿಕನ್ ಗ್ರೇವಿ, ಫಿಶ್ ಫ್ರೈ, ಚಿಕನ್ ಕಬಾಬ್. ಸೊ ಗಮ್ಮತ್ತು ಒನಸೆ ಗ್ರೇವಿ ಸಂಡೆ ಸ್ಪೆಷಲ್. ಸೊ ಎಡ್ಡೆ ಆತುಂಡು. ಸೊ ಚಿಕನ್ ಬೆಳ್ಳುಳ್ಳಿ ಕಬಾಬ್ ಇನ್ನಿತ ಸ್ಪೆಷಲ್ ಅಂಚಾದ್ ಬೆಳ್ಳುಳ್ಳಿ ಕಬಾಬ್ ಫಸ್ಟ್ ಟೈಮ್ ಅಂತೀನಿ. ಸೊ ಅಂಚಾದ್ ಯಾನು ಬೆಳ್ಳುಳ್ಳಿ ಕಬಾಬ್ದು ಟೇಸ್ಟ್ ಫಸ್ಟ್ ತೋಂದುಲ್ಲ ಎಂಚಾತನ ಪಂದ್. ಸೊ ಓಕೆ ಎಡ್ಡೆ ಆತುಂಡು. ಸೊ ನೆಕ್ಸ್ಟ್ ಟೈಮ್ ನಾನು ಅವರ ಮನ್ಪೋಡು ಬಂದುಲ್ಲೆ ತೂಕ ಇನ್ನಿತ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲಿ ಅಂಚೆನೆ ಕಮೆಂಟ್ ಮನ್ಪ್ಲಿ ಅಂಚೆನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಸಪೋರ್ಟ್ ಮನ್ಪ್ಲಿ. ಸೊ ಓಕೆ ಬಾಯ್ ಟೇಕ್ ಕೇರ್.